ನಾನೋರ ಪಿರೋರ ಕಾಫಿ ಟೇಬಲ್ ಕಾರ್ಯಕ್ರಮಕ್ಕೆ ನಿಕ್ಲೆಗೆ ಮಾತ್ರೆಗಳ ಸ್ವಾಗತ. ಇನಿ ನಮ್ಮೊಟ್ಟಿಗೆ ಒಪ್ಪುನು ತುಳುವ ಮಾಣಿಕ್ಯ ಅರವಿಂದ್ ಬೋಳಾರ್. ಅರವಿಂದನ ರ್ಯಾಪಿಡ್ ಫೈರ್ಗೆ ತೂತಲಕ ಆನ್ಸರ್ ಕೊರೊಂದುಲ್ಲಾರು. ಸೊ ನಾ ಫಾರ್ಮ್ ನಂಚನೆ ಕಂಟಿನ್ಯೂ ಮಲ್ಪುಗ. ಸೊ ಏನ ನೆಕ್ಸ್ಟ್ ಕ್ವಶನ್, ಇರೆಗ್ ಮಂಡೆಡ್ ಕೂಜಲ್ ಇಪ್ಪಂದೆ ಉಪ್ಪುನ ಪ್ಲಸ್ ಮೈನಸ್? ಪ್ಲಸ್ ಖಂಡಿತವಾದ ನಿಜವಾದ ದಾಯಗ್ ಒಂಜಿ ನಮ್ಮ ಡ್ರಾಮಾ ಆರ್ಟಿಸ್ಟ್ ಯಾನ್ ಆಯ್ ಬೊಕ್ಕ ಹೆಂಗ್ ತಾರೆ ಕುಜಲ್ ಕಮ್ಮಿ ಆವಂದು ಪೋಂಡು ಇತ್ತೆ ಕಮ್ಮಿಂದ ಬಂಡಿ ಬಿಟ್ಟು ಏನ ಗುರ್ತತಿ ಕೊಡುಂದ ಹೆಚ್ಚ ಪಡ್ಚಿ ಒಂಜಿ ಕೂಲಿ ಈ ಒಂತಾರೆ. ಓಕೆ ಖಂಡಿತವಾದ ಆಯ್ತಾ ಮಸ್ತ್ ಜನ ಕುಡಂಜುಂಡು ಬೇಗನಿಗೆ ಹೆಂಗೆ ಏಜ್ ಆತನಿಂದ ಬಾರಿ ಕಾರ್ ಬತ್ತೀರಿ ಕೆಲವರು ಮತ್ತ ಅವಳು ಪ್ಲಸ್ ಆತಿ ಒಂಜಿ ಹಿರಿಯಕುಲು ಭಯಂಕರ ಬೊಕ್ಕೊಂಜಿ ಕುಡಂಜಿ ಪ್ಲಸ್ ಯಾ ನಿಂಜ ಎನ್ನ ಗೊತ್ತಿಜ್ಜಿ ಅಂಡ ಇರೆಗ್ ಮಸ್ತ್ ಎಲ್ಲಿ ಒಪ್ಪನಾಗನೆ ಸೀನಿಯರ್ ಒಂಜಿ ರೋಲ್ ತಿಕ್ಕದನ ಅಂದ ಬೊಕ್ಕ ಅಪ್ಪಗನೆ ತಿಕ್ಕದನ ಅಪ್ಪಗನೆ ಅಜ್ಜರ್ದ ಅಂದ ಪುದರ್ದಿ ತಿಜ್ಜಿದ್ ಗಂಗಾಯ ಮೇಸ್ತ್ರಿ ಅವೇನ ಏಜ್ ಇಡ್ರು ಅವ್ನು ನಡಪನಾಗನೆ ಈ ಜನಕ್ಕೆ ಬಾರಿ ಪ್ರಾಯ ಆತನು. ಸೂಪರ್. ಸೊ ಇರೆಗ್ ಅವು ಪ್ಲಸ್ ಆದ ಟರ್ನ್ ಆತನ ಪ್ಲಸ್ ಖಂಡಿತ ಖಂಡಿತ. ಸೊ ಕುಡೊಂಜಿ ಅನ್ನ ಪ್ರಶ್ನೆ, 25 ವರ್ಷ ಆಯ್ಬೊಕ್ಕ ಅರವಿಂದ್ ಬೋಳಾರ್ ಜನ ಎಂಚ ನೆನಪುದಿ ಓಡೊಂದು ಆಸೆ ಇರೆಗ್ ಏನ ಒಂಜೇ ಆಸೆ ಎನ್ನೇರು ದುಂಬಲ ಮಾತಿಟ್ಟು ಬಂದಿನ ಒಂಜಿ ಬೇಗ ನೆಕ್ಸ್ಟ್ ಹೆಂಗ್ ಒಂದು ಜನ್ಮ ಉಂಡೊಂದಾಂಡ ಕಲಾವಿದೆ ಅದೇ ಪುಟ್ಟೋಡು ಜನಕುಲೇನು ತಿಳಿಪಾದು ಅಕ್ಲೆ ಖುಷಿ ಕೊರ್ಪುನೇ ಹೆಂಗ್ ಕೊಂಜಿ ಭಾಗ್ಯ ಏನ್ ಇತ್ತೆಗಲ ಎನ್ನ ಪುದರ್ ಶಾಶ್ವತವಾದ ಹಾಸ್ಯ ಕಲಾವಿದೆ ಅದು ಒರಿಯೋಡು ಹೆಂಗೆ ಆಸೆ. 21 ವರ್ಷಕ್ಕೆ ಎಡ್ಡೆ ಹಾಸ್ಯ ಕಲಾವಿದೆ ಅರವಿಂದ್ ಬೋಳಾರ್ ಎಂದು ಒರಿಯೋಡು ಇರಗ ಆಸೆ. ವಾ ಸೂಪರ್. ಈ ಮೂಜಿ ವಿಷಯಲೇನು ಯಾನ ಆಕ್ಟಿಂಗ್ ಕ್ಯಾರಿಯರ್ ಮಲ್ಪೆರೆ ಬಲ್ಲಿತ್ತಂಡು ಓವ ಇರ್ನ ಆಕ್ಟಿಂಗ್ ಕ್ಯಾರಿಯರ್ ಓ ಆಣ್ಲ ಈ ಮೂಜಿ ವಿಷಯನ ಯಾನ್ ಮಲ್ಪೆರೆ ಬಲ್ಲಿತ್ತಂಡು ಅಂಚಿನ ಓ ಆಣ್ಲ ಯಾನ್ ರಂಗಭೂಮಿ ಎಡ್ಡೆಟ್ಟ ಅವಕಾಶಗಳು ಸೀರಿಯಲ್ ಕನ್ನಡ ಸೀರಿಯಲ್ ಅವಕಾಶ ಇತ್ತಂಡು ಫಿಲ್ಮ್ಗೆ ಬತ್ತ ಎಡ್ಡೆ ಅವಕಾಶ ಇತ್ತಂಡು ಅಣ್ಣ ಮನಸ್ಸಿಗೆ ದಾದನ ರಂಗಭೂಮಿನ ಬುಡ್ದು ಬೋಪನ ಬೊಡ್ಚಿ ಬಂಡದು ಅಣ್ಣ ಹೊರ ಮನಸ್ಸಿಗೆ ಏನುಂಡು ಯಾನು ಬುಡ್ದು ಪೋತು ಅಂದ್ರೆ ಎಡ್ಡೆ ಇತ್ತಂಡ ಒಂಜಿ ಬತ್ತು ಪೋಪುನು ಬತ್ತು ಪೋಪುನು ಆನ್ಲ ಹೆಂಗ್ ರಂಗಭೂಮಿ ಈತ್ ವರ್ಷದ ಉಪ್ಪು ಕೊಡ್ತನು ಮರಪ್ಪ ನಂಚಿನ ಕರೆಕ್ಟ್ ಜೀವನೋಡು ಖುಷಿ ಉಂಡಾರೆ ಗೀತೆ ಮನ್ಪುನೆಟ್ ಆಂಡಲ ಯಾನು ಒಲ್ಲ ಪೋತು ಆತು ಆ ಪನ್ಪನ ಒಂಜಿ ವಿಷಯ ಅದ. ವಾ ಸೂಪರ್. ಎನ್ನ ಜೀವನೋಡ ಒಂಜಿ ಆತು ಜಿಂಡ ಯಾನ್ ಆಕ್ಟ್ರೇ ಆತುವೆ ಈ ವಿಷಯ ಓ ಯಾನ್ ಫಸ್ಟ್ ಮೋನೆ ಬಣ್ಣ ಬಾಡಿದ ಬ್ರಹ್ಮನ ಬರವು ಬ್ರಹ್ಮೆ ಬರೇದಿತ್ತೆ ಅಪಂಡ ಇಜ್ಜನ್ನ 100 ಬರೀತಿನ ಫಸ್ಟ್ ಮಲ್ತಿನ ಡ್ರಾಮಾ ಪ್ಲೇ ಆಯ್ತಾ ಪುದರ್ ಬ್ರಹ್ಮನ ಬರವು ರಾಘವಕ್ಕೆ ಉಳ್ಳಾಲ್ ಮೆರ್ನ ಡೈರೆಕ್ಷನ್ ಯಾನು ಒಂಜಿ ಪಾತ್ರ ಮಲ್ತಿದ್ದೆ ಆ ಪಾತ್ರಗೆ ಯಾನು ಮೀನು ಬಣ್ಣ ಪಾಡು ಜಿಂದಾಂಡ ಈ ಶಾರದೆ ಎನ್ನೊಟ್ಟಿಗೆ ಬರೆಯರ ಇಜ್ಜಾಂಡ ಅಂದೇನು. ವಾವ್ ಸೂಪರ್. ಆ ನಾಟಕ ಆ ನಾಟಕದ ಕ್ಯಾರೆಕ್ಟರ್ ದ ಮೀನು ನೆನಪುಂಡ ಇರಗೆ ಕ್ಯಾರೆಕ್ಟರ್ ದಾಲಜ್ಜಿ ನಿಜವಾದ ಇಂಚಿನ ಬಾಲನಟೆ ಆ ಶಾಲೆಗೆ ಪೋನಾಗ ಬೇತ ವಿಲ್ಲನ್ ಪಾರ್ಟಿ ದಾಖಲೆ ಬರ್ತದೆ ಆಯ್ನ ಕಿಟಾತ್ ಪಂಡ್ ಕೋನ ಪೇರು ಬಾಲನಟಿ ರೈಟ್ ಬಾಲನಟಿ. ಸೂಪರ್. ಓಕೆ. ಸೊ ಏತು ವರ್ಷ ಅರವಿಂದ ಎಲ್ಲ ಲೆಕ್ಕೋಡು ಸಾಧಾರಣ 4 ವರ್ಷ ಮುಟ್ಟ ವರ್ಷ. ಸೊ ಅಪ್ಪಗ ಮೋನೆ ಬಣ್ಣ ಬಾಡಿ ನಿಜವಾದ ಲೆಂಕ್ಲ ಗಂಗಾಧರ್ ಶೆಟ್ಟಿ ಉಳ್ಳೇರು ನಮ್ಮ ಅಳಕೆದ ಗಂಗಾಧರ್ ಶೆಟ್ಟಿ ಎನ್ನ ಅಪ್ಪನ ಪಾತ್ರ ಮಲ್ತಿನಾರ್. ಸೂಪರ್. ನಿಜವಾದ ಭಾಗ್ಯ ಎಂಕಲು ಮಸ್ತ್ ಹಿಡ್ದಬೇಕ ಎಗ್ಲಿಕ್ಕೆ 10 ವರ್ಷ ಆತಿಜಿ. ಸೊ ಅರೇನೆ ನಾನು ಇಂಟರ್ವ್ಯೂ ಮನ್ಪಂದ್ಲೆ ಬನ್ನ ಎನ್ನ ಭಾಗ್ಯ ಅಂತ ನೋಡು. ಸೊ ಅರವಿಂದನ್ನೇ ತುಳುನಾಡದ ಮೂಜಿ ಮಲ್ಲ ಟೀಮ್ ಅಡ್ಲ ಆಕ್ಟ್ ಮಲ್ದೇರು ಒಂದು ಅರೆಗೆ ಖುಷಿಯ ಬೇಜಾರ ಖುಷಿ ಇದೆ. ಯಾಕಂದ್ರೆ ಕಲಾವಿದೆ ಪರಪ್ಪುನ ನೀರಾವಡಿಗೆ ಉಂತಿನ ನೀರಾಯರ ಬರ್ಲಿ ಐಕ್ ಉಲಾಯ್ದ ಇಂಚಿನ ವಿಷಯಲು ಉಪ್ಪಡು ಅವು ಮಾತೇಟ್ಲ ಉಪ್ಪುಂಡು ಬೇಜಾರು ಖುಷಿ ಇಂಚಿನ ಮಾತು ಉಪ್ಪುಂಡು ಅಣ್ಣ ಇಂಚಿನ ಅಂದಕ್ಕೆ ಹೊಸ ಕಲಾವಿದರನೊಟ್ಟಿಗೂ ಬೆನ್ಪುಣ ಇಂಚಿನ ಒಂಜಿ ಅವಕಾಶ. ಯಾಕಂದ್ರೆ ಪ್ರತಿ ಒಂಜಿ ಪ್ರತಿಭೆಲು ಉಪ್ಪುಂಡು ಅವೇನು ನಮ್ಮ ತೂವೊಡುಂದಾಂಡ ನಮ್ಮ ಅವಳೆ ಎತ್ತದ ಇನ್ನು ತೂಯರ ಸಾಧ್ಯತೆ ಆ ಮೂಜಿ ಟೀಮುಗಳ ಬಂದಾಗ ಬೇತೆ ಕಲಾವಿದರು ಬೇತೆ ನಮ್ಮ ತಾಂತ್ರಿಕ ವರ್ಗದ ಕ್ಲುಪ್ಪೇರು ಅತ್ತಂದಾಂಡ ನಮ್ಮ ರೈಟರ್ನ ಕ್ಲುಪ್ಪೇರು ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ ಮುಕ್ಕಳನೊಟ್ಟಿಗೆ ಮಾತೆಲ್ಲನೊಟ್ಟಿಗೆ ಕೆಲಸ ಮಾಡ್ಬಿಡ ನಂಗೆ ಅನುಭವ ಜಾಸ್ತಿ ಅಂಚಾದ ಹೆಂಗೆ ಖುಷಿ. ಓಕೆ. ಒಂದು ಕುಡೊಂಜಿ ಪ್ರಶ್ನೆ ಉಂಡು ಒಂದು ಜನಕಲ್ನ ಪ್ರಶ್ನೆ ಎನ್ನ ಪ್ರಶ್ನೆ ಇತ್ತು ಒಂದು ಜನಕುಲ ಪಾತೆರ್ನ ಪ್ರಶ್ನೆ ನಿಂಗೆ ಒಂಜಿ ಪ್ರಶ್ನೆ ಇರುಡ ಪಾಡುವ ಆ ಪ್ರಶ್ನೆ ಎಂಚಿನ ಅಂದ ಪನ್ನಾಗ ತುಳುನಾಡು 4 ಜನ ಕಾಮಿಡಿಯನ್ ಉಪ್ಪುನ ಅರವಿಂದ್ ಬೋಳಾರ್ ಭೋಜರಾಜು ಮಂಜೂರು ಮಿಕೂಲೆ ಉಳ್ಳೇರ ತಮಾತ ಪಿಕ್ಚರ್ ಇಡ್ಲ ಇಂದ ಪನ್ಪುನ ಸರಿಯಾ ತಪ್ಪ ಒಂಜಿ ಲೆಕ್ಕೊಡಕ್ಲು ಪನ್ಪುನ ಸರಿ ಅದ. ಯಾಕಂದ್ರೆ ಬೇತ ಆರ್ಟಿಸ್ಟ್ ಹತ್ತ ಅಂಚ ಪಂಡದ ಮುಕುಲು ಆರ್ಟಿಸ್ಟ್ ಆದ ಪುದಾರ ದೆತ್ತೊಂದು ಏತೋ ವರ್ಷ ಕಾರಿಂಡು ಅಂಚ ಪಂಡದ ಮುಕುಲು మెయిన్ ఎంచిన అందుకేంటి దేవదాస్ కాపికాడ నవీన్ డి పటేల్ భోజరాజు మంజూరు అంచన అరవింద్ బోళార్ ముకులు మాత బెంతిన బెన్పాటిగడు
ಇತ್ತೆ ಫಿಲ್ಮ್ ಮಲ್ಪೆರ್ ಬೈದಿನ ಅಕ್ಲು ಮಾತೇರ್ಲ ಅಕ್ಲಿನ ದೆತೊಂದು ಕೊನೊಂಡ ಎಡ್ಡೆ ಒಂಜಿ ಬ್ಯಾನರ್ಗ್ ಮುಕುಲು ಇತ್ತಂಡ ಎಡ್ಡೆ ಅಂದ್ ಅಂಚ ಪಂಡದ ಬೇತೆ ಆರ್ಟಿಸ್ಟ್ ನಕ್ಲೇನು ಪಾಡ್ದು ಅತಂದ ಪಾಡಂದ ಇತ್ತಂಡ ಅವು ಫಿಲ್ಮ್ ಹಿಟ್ ಆಪುಂಡು ಒಂದು ಫಿಲ್ಮ್ ಹಿಟ್ ಆಪುಜಿ ಅವು ಪೊಕ್ಕಡೆ ತಪ್ಪವು ಖಂಡಿತ ಖಂಡಿತ ತುಲೆ ಒಂಜಿ ಗ್ರೇಟ್ ಆರ್ಟಿಸ್ಟ್ನ ಒಂಜಿ ಇಂದು ಅವೇ ಪನುಲಿ ದಾಯನ್ ಪನಗ ಅಕುಲೆ ಒಪ್ಪುವೆರು ಅವು ಫಿಲ್ಮ್ಡ್ ದಮ್ ಉಪ್ಪೋಡು ಆ ಫಿಲ್ಮ್ಡ್ ದಮ್ ಇತ್ತದು ಅಕುಲೈಕ್ ಆ್ಯಡ್ ಅಪ್ ಮಲ್ಪೇರು ಅಕಲ್ನ ಎಂಚಿನ ಆಕ್ಟಿಂಗ್ ಟ್ಯಾಲೆಂಟ್ ಉಂಡು ಆಯ್ನ ಆ್ಯಡ್ ಅಪ್ ಮಲ್ಪೇರು ಅವತ್ತಂದೆ ಹೊಸ ಕಲಾವಿದರೆಗ್ಲ ಚಾನ್ಸ್ ತಿಕ್ಕೊಡು ಅಕ್ಲೆಗ್ ಯಾಪಾಗ್ಲ ಉಂಟು ಯಾಪಲ ಪನ್ಪೆ ಕಾನ್ಸೆಪ್ಟ್ ಹೀರೋ ಆವಡು ವಾವ್ ಸೂಪರ್ ವೆಲ್ ಸೈಡ್ ರಿಯಲಿ ವೆಲ್ ಸೈಡ್ ಸೊ ಅರವಿಂದ್ ಅನ್ನಗ ಈತನೇಟ ಆಕ್ಟಿಂಗ್ ಬೈದಿನಂಚಿನ ಬೆಸ್ಟ್ ಕಾಂಪ್ಲಿಮೆಂಟ್ ಅವು ಏರಾ ಮಲ್ಲ ಜನಾರ್ದ ಆದುಪ್ಪು ಅವೇನು ಇರೇಗ ಮರಪೇರ್ನೆ ಸಾಧ್ಯ ಅಜ್ಜಿ ಇಡೇ ಮುಟ್ಟಲ್ಲ ಸೊ ಅವು ಆ ಕ್ಯಾರೆಕ್ಟರ್ಗೆ ಬೈದಿನಿ ಆ ಕಾಂಪ್ಲಿಮೆಂಟ್ ಎಂಚಿನ ಹೆಂಗ್ ಫಸ್ಟ್ ಗಂಗಾಯ ಮೇಸ್ತ್ರಿ ಪುದರ್ದಿತ್ತಿಜಿ ಡ್ರಾಮಾಡು ನಾಯಕನಿಗೆ ನವೀನ್ ಡಿ ಪಡೀಲ್ ಅರೆ ಕೆಬಿಗೆ ಎಂಜಿ ಭೂಪಣ್ಣನ ಪಾತ್ರ ಮಲ್ಪೇರು ಹಾಗೆ ಇಡೀ ದೊಂಡೆ ಬಿಚ್ಚಾದ ಥ್ರೂ ಔಟ್ ಒಂಜಿ ಕಮ್ಮಿ ಪಂಡಲ ಒಂಜೆ ಮುಕ್ಕಾಲು 2 ಗಂಟೆ ಮುಟ್ಟಂದೇ ಪನೊಂಡಿ ಆತ್ ಪೊರ್ತುಗು ನವೀನ್ ಯಾನ್ ಪಾತೆರ್ಪ ಒಂದು ಆತ್ ದೊಂಡೆ ಪುಡದು ಪಾತೆರು ಅಪ್ಪ ಜನಕ್ಕುಲು ಮಾತೆರ್ಲ ಶೇ ಅರವಿಂದನ್ನು ಎತ್ತು ಬೊಬ್ಬೆ ಪಾಡಿ ಹೆಂಚಿನ ಏತ್ತಾರೆಗೊಂದು ತಂಕ ಬೋಡು ನವೀನ್ ಎನರ್ಜಿ ಪಂಡ ನವೀನ್ಗೆ ರಿಪೀಟ್ ನಮ್ಮ ಏತ್ ಸರಿ ಪನ್ಪ ಅವು ನವೀನ್ಗೆ ಪಂಚ್ ಆ ರೋಲು ಕ್ಲಿಕ್ ಆವಡೊಂದಂಡ ಇಪ್ಪೇದ ಪಾತ್ರ ದೆರ್ತು ಕೊರನ ಮಾತ್ರ ಸಾಧ್ಯ ಅಂಚದ್ದು ಜನಕ್ಕುಲು ಆ ಪಾತ್ರ ನೆಂಕ್ ಮೆಚ್ಚಿಗೆ ಬರ್ದು ಎತ್ತೋ ಜನಕ್ಕಳು ಪ್ರತಿಯೊರಿ ಎಲ್ಲ ಮಾತೆರ್ಲ ಏನೊಂದು ಬಾರಿ ಬುಗರುವಂತೆ ಐಡ್ದು ಬಕ್ಕ ಪಾರ್ವತಿ ನಾಟಕದ ಜಾನಕಿ ಟೀಚರ್ ಅಂಚನೆ ಸೀತಾ ಟೀಚರ್ ವಿಜಯ್ ಕುಮಾರ್ ಕುಡೇಲ್ ಬೈಲ್ರೇನ ಸೀತಾ ಟೀಚರ್ ಪಾಡ್ತಾರೆ ಸೀತಾ ಟೀಚರ್ನ ಪಾತ್ರ ಏನ್ ಮಲ್ತೈತೆ ಐನ್ಲ ಜನ ಮೆಚ್ಚುಗೆ ಪಡ್ತೇವೆ ಬೊಕ್ಕ ಅಪ್ಪು ನಾಟಕಡು ಅಪ್ಪುನ ಪಾತ್ರ ಏನ್ ಮಲ್ತೈತೆ ಐಟ್ ದುಬೈಗೆ ಪೋಯಿನ ಅಲ್ಪ ಸಮೇತ ದುಬೈಗೆ BR ಶೆಟ್ರಿಗೆ ಡ್ರಾಮಾ ತುಯ್ಯರ ಆಯ್ಜಿ ಆರ ಆಸ್ಟ್ರೇಲಿಯಾ ಪೋದಿತ್ತೇರೆ ಅವೇ ಟೈಮ್ ಐಡ್ದು ಬಕ್ಕ ಆರು ಬೊಂಬೈ ಮಾಟುಂಗೋ ಬತ್ತು ಹಾಲ್ಡ್ ನಾಟಕ ತುದು ಯಾನ್ ತಿರ್ತು ಸ್ಟೇಜ್ ಅಲ್ಪೈತೆ ಯಾರು ಮಿಕ್ತು ಮೇಕಪ್ ರೂಮ್ ಪೋಯಿನಾರು ಏನ ಲೆಪುಡಾದು ಎಂಡ ಪಾತೆರ್ದು ಏನ ನರಾದ್ ಪತ್ತದು ಶೇ ಹೆಂಚಿನ ಪಾತ್ರ ಮಲ್ತಾರೆ ಇತ್ತೆಲ್ಲ ನೆನಪುಡು ಇತ್ತೆಲ್ಲ ನೆನಪುಡು ಅವನ್ಗೆ ಆರು ಏನ ನರಾದ್ ಬರ್ತದೆ ಶೇ ಹೆಂಚಿನ ಭಾರಿ ಶೋಕ್ ಮಲ್ತಾರೆ ಎಂಗ್ಲೆ ಕಣ್ಣು ನೀರು ಜಪಡಾಯರು ಪಂಡೊಂಜಿ ಹಾಸ್ಯ ಕಲಾವಿದ ಅದ ಅಂಚಿನ ಪಾತ್ರ ಮಲ್ಪನಾಗ ಜನತೆ ತಂದು ನಾವು ಕ್ರಿಯೇಟ್ ಪಣ್ಣ ಸೂಪರ್ ಅರಂಗನ ಕುಡೊಂಜಿ ಯಾನ್ ಇಂಚಿನ ಕೇನ್ ಒಂದು ಪನ್ನ ಅರಂಗನ ಈತ್ ನೇಟದ ಲೈಫ್ ಇರ್ನ ನಾಟಕ ಡಾವಡ್ ಫಿಲ್ಮ್ ಡಾವಡ್ ಅವು ಮಾತ ಒಂದುಂಡು ಈತ ಎಕ್ಕ ಸಕದ ಒಂಜಿ ಇರ್ನ ಒಂಜಿ ಗೂಡಂಗಡ್ಡ ಕೇನ್ ಒಂಜಿ ಡೈಲಾಗ್ ಉಂಡು ಅವು ಗೋಲಿ ಸೋಡದ ಬಗ್ಗೆ ಒಂಜಿ ಪನ್ಪಾರು ಐನು ಒಂಜಿ ಎಂಕುಲು ಬ್ರೇಕ್ ಪೋಪನೇಡು ದುಂಬ ಐನು ಒಂಜಿ ಮಲ್ತು ತೋಷ್ಪಾವಲಿ ಗೋಲಿ ಸೋಡಕಲ್ಲಿ ವಾವ್ ಸೂಪರ್ ಸೊ ಇಂದು ಒಂಜಿ ಟಾಪ್ ಪಾಯಿಂಟ್ ಪನೊಲಿ ಎಕ್ಕಸಕ ಮೂವಿದ ನಿಜವಾದ್ಲ ಬೂರ್ ತೆಲ್ತಂದೆಗ್ ಮಾತ ಎಂಕುಲು ನಿಕುಲ್ಲ ತೆಲ್ತುಪ್ಪರ್ ಸೊ ನನಲಾತ್ ತೆಲಿಪರುಂಡು ನಮ್ಮ ಅರವಿಂದನೊಟ್ಟಿಗೆ ನನಾತ್ ಎನ್ನ ಕ್ವೆಶ್ಚನ್ಸ್ ಉಂಡು ಆರ್ ಆನ್ಸರ್ ಮಲ್ಪೇರು ನನಲಾತ್ ಆರ್ ಕೈ ತಲಾಪೇರು ನಂಗೆ ಬಂದು ಎನ್ನದು ಒಂಜಿ ಕಾಫಿ ಬ್ರೇಕ್ ನಿಕುಲ್ಲದ ತೊಂದೆ